हेलो फ्रेंड्स अन्नपूर्णी किचन मातरिकला स्वागत ऐर मत एन्न चैनल सब्सक्राइब मल्द जरा प्लीज सब्सक्राइब मल्पली अंचने सब्सक्राइब बटन बरीट ಒಂಜಿ ಬೆಲ್ बटन ಉಂಡು ಅವೆಲ್ಲ ಪ್ರೆಸ್ ಮಲ್ಪಲೆ ಅವು ಪ್ರೆಸ್ ಮಲ್ತ್ರ ನಿಗ್ಲೆ ನೋಟಿಫಿಕೇಶನ್ ಬೇಕು ಫಸ್ಟ್ ಗೆ ತಿಕ್ಕೊಂಡು ತುಲೆ ಮುಲ್ ಸಬ್ಸ್ಕ್ರೈಬ್ ದ ಬಟನ್ ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ತಂಡ ಐಟ್ ಆಲ್ ಬಂದಿಪ್ಪು ಅವೆನ್ ಪ್ರೆಸ್ ಮಲ್ತಂಡ ಆಂಡ್ ನಮೇನಿ ಶಂಕರಪಾಲಿ ಅತನ ಮೈದಾ ಬಿಸ್ಕೆಟ್ ಇಂಚ ಮಲ್ಪುನೊಂದು ತೂಕ ಐಕೆ ಅಂದುತ್ತುಲೆ ಮುಲ್ ಮೈದಾ 5 ಕಪ್ 1 ಕಿಲೋ ದೆತ್ತೊಂದೆ 5 ಕಪ್ ಆಂಡ್ 1 ಕಿಲೋ ಟು ಇತ್ತೆ ನಮೂನೆನ ಒಂದು ಫಸ್ಟ್ ಗೆ ಸಾರ್ಸೊನ್ಗ ಹೈಟ್ ದರ ತುಲೆ ಇಂಚ ಗಟ್ಟಿ ಗಟ್ಟಿ ಇತ್ತಂಡ ಅವಿ ನಮ್ಮ ಫಸ್ಟ್ ಇಂಚ ಸಾರ್ಸೊನೋಡು ಅವಿಜಿನ ಮೈದಾ ಅಲ್ಪ ಅಲ್ಪ ಮುದ್ದೆ ಮುದ್ದೆ ಆದಿಪ್ಪುಂಡು ಅವು ನಮ್ಮ ತುಲೆ ಇಂಚ ಕಜವಿತ್ತಂಡಲ ಪೋಪುಂಡು ಐಕೆ ಪೂರ ಯಾನನಿಕ್ಲೆ ಕರೆಕ್ಟ್ ಮೆಜರ್ಮೆಂಟ್ ಬೋರ್ಡ್ ಇಂಚ ಕಪ್ಪುಡು ಲತ್ತದ ಪನೊಂದುಲ್ಲೆ ಯಾನ್ 1 ಕಿಲೋ ಮೈದಾ ಹಿಟ್ಟು ತೆತ್ತುಂದೆ ಐಟೊಂದು 5 ಕಪ್ ಅಂಡ್ ಮಲ್ಲ ಕಪ್ಪುಡು ನಿಕ್ಲು ಓ ಕಪ್ ಯೂಸ್ ಮಲ್ಪರ ಅವೇ ಕಪ್ಪದ ಅಳತೆ ಯೂಸ್ ಮಲ್ತಂಡ ಅಂಡ್ ಯಾನೊಂಜಿ ತುಲೆ ಒಂದು ಮಲ್ಲ ಒಂಜಿ ಕಪ್ ದೆತ್ತುಂದೆ ಒಂದು ಟೋಟಲಿ 5 ಕಪ್ ಇಂಚ ನಮ್ಮ ನೀಟಾದ ಸಾರ್ಸಂಡ ಅಂಡು ಇತ್ತೆ ನಮ್ಮ ಒಂದು ಸೈಡ್ ದೀಕ ಫಸ್ಟ್ ನಮ್ಮ ಒಂಜಿ ಪಾತ್ರೆನ ಗ್ಯಾಸರ್ ದಿಯನು ಐಕ್ ತಲೆ ಪೇರು 1.25 ಕಪ್ ಪೇರು ಯಾವು ಜಾಸ್ತಿ ಬುಡ್ಚಿ 1 ಕಿಲೋಕ್ಕೂ 1.25 ಕಪ್ ಪೇರು ಐಕ್ 1.25 ಕಪ್ ಸಕ್ಕರೆ 1.25 ಕಪ್ ಪೇರು 1.25 ಕಪ್ ಸಕ್ಕರೆ ಒಂದೇ ನಮ್ಮ ಕೊದ್ದೆವರ ಇಚ್ಚಿ ಖಾಲಿ ಸಕ್ಕರೆ ಪೇರಿಡು ಕಲಡ್ಡಾಂಡ್ ಆತೆ ಸ್ಲೋ ಫ್ಲೇಮ್ಡ್ ಇಂಚ ನಮ್ಮ ಕಲಡೋಡು ಅವು ನಮ್ಮ ಫಾಸ್ಟ್ ಫುಲ್ ಫ್ಲೇಮ್ದಿಂದ ಪಾಕ ಬರ್ಪಿನ ಚಾನ್ಸಸ್ ಉಂಡು ಪಾಕ ಬರೇ ಇಜ್ಜಿ ನಮಕ್ ಖಾಲಿ ಸಕ್ಕರೆ ಪೇರಿಡು ಕಲಡ್ಡಂಡ ಆಂಡ್ ತಲೆ ಇಂಚ ನಮ್ಮ ಮಿಕ್ಸ್ ಮಲ್ತದ ಅವು ಸಕ್ಕರೆ ಕಲಡ್ನೇಟ ಮಾತ್ರ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದ ದೀಕ ಇದು ತುಲೆ ಆಂಡ್ ಆಲ್ಮೋಸ್ಟ್ ಕರಂಡ್ ಇದು ನಮ್ಮ ಇಂಚ ತಿರ್ಗೊಂಡು ಎತ್ತಂಡ ಒಂದು ತಾಂಡ್ ಗ್ಯಾಸ್ ತುಲೆ ಕರಂಡ್ ಸಕ್ಕರೆ ಇತ್ತೆ ಗ್ಯಾಸ್ ಬಂದು ಮಲ್ಪುಗ ಗ್ಯಾಸ್ ಬಂದು ಮಲ್ತೊಂದು ಸೈಡ್ ದೀಕ ಇತ್ತೆ ಒಂಜಿ ಪಾತ್ರೆಗೆ ಒಂಜಿ ಫುಲ್ ಅವೇ ಕಪ್ಪಡು ಒಂಜಿ ಫುಲ್ ಕಪ್ ನೆಯ್ಯಿ ಯೂಸ್ ಮಲ್ದೆ ಅನ್ಮೂಲು ನೆಯ್ಯಿ ತುಲೆ 1 ಕಪ್ ಒಂದು ಪ್ಯೂರ್ ಇಲ್ಲದನೇ ನೆಯ್ಯಿ ನಮ್ಮ ಇಲ್ಲಡು ಎಂಚ ಮಲ್ಪುನೊಂದ ನಿಕ್ಲೆಗ್ಯಾನ ಪಂತೆ ಆಲ್ರೆಡಿ ಒಂದು ವಿಡಿಯೋ ಪಾಡ್ದೆ ಖಂಡಿತ ಅವರ ಅವೆಲ್ಲ ತೋಲೆ ಮಸ್ತ್ ಸುಲಭ ನಮಕ್ ಇಲ್ಲಡೆ ನೆಯ್ಯಿ ಮಲ್ಪರೆಗೆ ಬೊಕ ಹೆಲ್ತ್ಗ್ಲ ನಮಕ್ ಆರೋಗ್ಯಗ ಮಸ್ತ್ ಎಡ್ಡೆ ನಮ್ಮ ಇಲ್ಲಡೆ ಮಲ್ತಂಡ ತುಲೆ ಇದೊಂದು ನೇಲಾತೆ ನಮಗೆ ಕೊದ್ದೆ ರೆಜಿ ಖಾಲಿ ಬೆಚ್ಚ ಅಂಡ ಯಾವು ಒಂದೊಂಜಿ 5-10 ನಿಮಿಷ ಇಂಚನೆ ಬೆಚ್ಚಾವಡು ಬೆಚ್ಚಾಯಿವಾಗ ಗ್ಯಾಸ್ ಬಂದ್ ಮಲ್ತೇನೆ ಇತ್ತೆ ಒಂದೇನು ಆ ಹಿಟ್ಟಿಗೆ ನಮ್ಮ ಪಾಡ್ಗ ತುಲೆ ಒಂದು ಹಿಟ್ಟಿಗೆ ಪೂರ ನೇಯ್ನಿತ್ತೆ ಅನ್ ಪಾಡ್ದು ಒಂದು ಬೆಚ್ಚ ಉಂಡು ಕೈಟ್ ಮಿಕ್ಸ್ ಮಲ್ಪರೆ ಪೂಡ್ಚಿ ಸಡನ್ ಒಂತೆ ಇಂಚ ಒಂದ ಸ್ಪೂನ್ದ ಹೆಲ್ಪ್ ನಮ್ಮ ಇಂಚವರ ಮಿಕ್ಸ್ ಮಲ್ತೊಂಗ ಇಂಚ ಮಿಕ್ಸ್ ಮಲ್ತದ ಬೊಕ್ಕ ನಮ್ಮ ಕೈಟ್ ನೀಟಾದ ಮಿಕ್ಸ್ ಮಲ್ಪೊಡ್ದುಲೆ ಇತ್ತೆ ಒಂದು ಯಾವಿತ್ತೆ ನಮ್ಮ ಕೈಟ್ ನಮ್ಮ ಮಿಕ್ಸ್ ಮಲ್ಪುಗ ಒಂದು ನಮ್ಮ ಇಂಚ ಒಂದು 2 ಸಲ ಚೌಂಟ್ರು ತಿರ್ಗನ ಚಪ್ಪೆ ಹಾಪುಂಡು ಇತ್ತೆ ಅಂತಲೇ ಕೈಟ್ ಮಲ್ಪೆ ಇಂಚ ಮಿಕ್ಸ್ ಇಂಚ ತಿಕ್ಕೊಡು ಹಿಟ್ಟನ್ನು ದೇಪಂಡ ಪ್ರತಿ ಒಂಜಿ ಕಣಕ ಹಿಟ್ಟದ ಕಣಕ್ಕುಲ ನಮ್ಮ ನೆಯ್ಯಿ ಪಾಡ್ದನ ತಾಗೋಡು ದಯಪಂಡ ನೆಯ್ಯಿ ಪಾಡ್ನ ತಾಗಂಡ ನಮ್ಮ ಈ ಶಂಕರಪಾಲಿ ಮಸ್ತ್ ಶೋಕಾದ ಬರ್ಪುಂಡು ಬೊಕ ಬಾಯಿಡ್ದಿಂದ ಕರೋಡು ಆತ್ ಸಾಫ್ಟ್ ಆದ ಟೇಸ್ಟ್ ಆದ ಬರ್ಪುಂಡು ದಯಪಂಡ ನಮ್ಮ ಮುಲ್ಪ ನೆಯ್ಯಿ ಯೂಸ್ ಮಲ್ತದತ್ತ ನಿಖಲ್ ಒಂಜಿ ವೇಳೆ ನೆಯ್ಯಿ ಇಜ್ಜಂಡ ಎಣ್ಣೆಲ ಪಾಡುಲಿ ಎಣ್ಣೆಲ್ಲ ಇಂಚ ಬೆಚ್ಚ ಮಲ್ತದ ಮಲ್ತಲ ಪಾಡುಲಿ ನೆಯ್ಯಿ 1 ಕಪ್ಪು ಇಜ್ಜಿಂದ ಒಂತೆ ನೆಯ್ಯಿ ಪಾಡ್ದು ಒಂತೆ ಎಣ್ಣೆ ಪಾಡ್ದು ಅವಿಂದ ಇಂಚ ಬೆಚ್ಚ ಮಲ್ತ ಪಾಡ್ಲೆ ತುಲೆ ಇಂಚ ಶೋಕು ಹಿಟ್ಟಿಗೆ ಮಿಕ್ಸ್ ಮಲ್ಪೊಡು ಪೂರ ನೀಟಾದ ಮಿಕ್ಸ್ ಮಲ್ಪಲೆ ಇಂಚ ತುಲೆ
ಇತ್ತೆ ಯಾನಾತ ನೆಯ್ ಪಣ್ಣನ ಅವೇ ಒಂಜಿ ಥರ ಉಂಡೆ ಮಲ್ಪನೊತ್ತಲೆ ಉಂಡೆ ಉಂಡೆ ತಿಕ್ಕೊಂಡು ಅಂಚ ಆವಡು ಹಿಟ್ಟು ಇಂಚ ನಮ್ಮ ಕೈಟ್ ಒಂಜಿ ಪುಂಡಿ ಪತ್ತನಗ ನಮಕ್ ಕೈಟೊಲೆ ಇಂಚ ಅಲೆ ಇಂಚ ಉಂಡದಲಕ್ಕ ಆವಡು ಅಪ್ಪಾಗ ಒಂದು ನಮ್ಮ ಹಿಟ್ಟು ಕರೆಕ್ಟ್ ಆಣಂದ ಲೆಕ್ಕ ತೊಲೆ ಇಂಚ ಬೈಂಡಿಂಗ್ ಬರ್ಪುಂಟುಲೆ ಇಂಚ ಮುಟ್ಟುನಗನೆ ಈತ್ ಬತ್ತಂಡ ನಮ್ಮ ಕರೆಕ್ಟ್ ಆಣಂದ ಲೆಕ್ಕ ಹಿಟ್ಟು ಈತ ನೆಕ್ಸ್ಟ್ ನೆಕ್ ಚೂರೇ ಚೂರು ಉಪ್ಪು ಒಂಜಿ ಪಿಂಚದಾತ ಒಂಜಿ ವೇಳೆ ನಿಗಲಿ ಉಪ್ಪು ಬೊಡ್ಚಿಂದಂಡ ಸ್ಕಿಪ್ ಮಲ್ಪೊಲಿ ಯಾನ್ ಚೂರೇ ಚೂರು ಉಪ್ಪು ಪಾಡ್ದೆ ಓವೇ ಸ್ವೀಟ್ಗೆ ಆವಡು ಒಂಜಿ ಚೂರು ಉಪ್ಪು ಪಾಂಡ ಐತ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು ಇತ್ತಲೆ ನಿಕ್ಕ್ಯಾನ ಬೆಚ್ಚ ಮಲ್ತಿದ್ದಿತ್ತ ಪೇರು ಸಕ್ಕರೆ ಪಾಡ್ದು ಕರಪದಿದ್ದಿತ್ತ ಅವೇನು ಒಂತೆಂತನೇ ಪಾಡ್ದು ಕಲಪ್ಲೆ ಹೊರಾನೆ ಪೂರ ಪಾಡುರ್ಚೆ ಏತ್ ಬಡ ಆತೆ ಯೂಸ್ ಮಲ್ತೊಂದು ನಮ್ಮ ಮಿಕ್ಸ್ ಮಲ್ತೊಂಗ ಈತ್ಯಾನ್ ಒಂತೆ ಪಾಡಿಯೆ ದೇವಣ್ಣ ನಮ್ಮ ನೇಯ್ಲ ಪಾಡ್ದ ಅಂಚಾದಿಪ್ಪನ ನೆಕ್ ಏತ್ ಬೋಡ ಆತೆ ತೂದು ಪಾಡೋ ನೋಡು ನಿಗುಲು ಫಸ್ಟ್ ಟೈಮ್ ಮಲ್ಪುಂಡ ಖಂಡಿತ ನಿಗುಲು ಹೊರನೆ ಮೈಪರೆ ಪೋಡ್ಚಿ ಚೂರೇ ಮೈತೊಂದು ಹಿಟ್ಟು ಒಂದು ಮಲ್ತೊಂಡೆ ಒಂಜಿ ವೇಳೆ ಅಂಚ ತೆಲ್ ಪಾಣಂದಾಂಡಲ ಒಂಜಿ ಚೂರು ಮೈದಾ ಹಿಟ್ಟು ಪಾಡ್ದೆವನ್ನ ಹದ ಮಲ್ತೊಂಡೆ ಇತ್ತಲೆ ಕುಡ ಒಂತೆ ಪಾಡ್ದೆವನ್ನು ಮಿಕ್ಸ್ ಮಲ್ತೆ ಒಂಜಿ ಕಾಲು ಕಪ್ಪದಾತ ಒರಿಂಡು ಅವು ಇತ್ತ ಬೋಡಣ್ಣ ಮಾತ್ರ ಪಾಡ್ನು ಇಜಿಂಡ ಅಂಚನೆ ದಿಬ್ಬೆ ಏತ್ ಬೋಡ ಆತೆ ಯೂಸ್ ಮಾಡ್ತದೆ ನಮ್ಮ ಚಪಾತಿ ಹಿಟ್ಟು ಕಲಪದ ಅಂಚನೆ ಕಲಪೊಡ್ತಲೆ ಮಸ್ತ್ ಸ್ಮೂತ್ ಆವರೆ ಬಲ್ಲಿ ಅಂಚನೆ ಮಸ್ತ್ ಹಾರ್ಡ್ಲ ಆವರೆ ಬಲ್ಲಿ ಹಿಟ್ಟು ಇತ್ತಲೆ ಒಂದು ಇಂಚ ಕಲಪೊಡು ಒಂದೊಂದು ಕಲಪರೆ ನಮಕ್ ಮೈದಾ ಹಿಟ್ಟು ಅಥವಾ ಆತೊಂಜಿ ಸ್ಮೂತ್ ಕೊರ್ಪು ಇದೆ ಪಂಡ ನಮಕ್ ನೆಯ್ ಪುರ ಐಕ್ ಪಾಡ್ದಾಯ್ತು ಅಂಚದಿಪ್ಪ ನಾವು ತೊಲೆ ಇಂಚ ಕಟ್ಟೆ ತಿಕ್ಕೊಂಡು ಅಂಚೆ ಯಾನರ ಅವಿನ ಮೂಜಿ ಬಾಲ್ದಲಕ್ಕ ಮಲ್ತದ ಬೊಕ್ಕ ಮಿಕ್ಸ್ ಮಲ್ಪೆ ಅಪಗ ನೀಟಾದ ಆಪೊಡ್ತಲೆ ಇಂಚ ಫಸ್ಟ್ ಒಂಜೊಂಜೆ ಉಂಡೆ ಮಲ್ತಂದು ಬೊಕ್ಕ ಅವಿನ ಮಿಕ್ಸ್ ಮಲ್ತದ ಶೋಕ್ ಇಂಚನಿಗಳು ಒಂಜಿ 10 ನಿಮಿಷ ಐಕ ಮಾಲಿಶ್ ಮಲ್ಪೊಡು ಇಂಚತೊಲೆ ಅಪ್ಪಾಗ ನಮಕ್ ಶಂಕರಪಾಳಿ ಮಲ್ಪರಿಗೆ ಶೋಕ್ ಬರ್ಪುಂಡು ಅಂಚ ಬಂದು ಮಸ್ತ್ ಸ್ಮೂತ್ ಕಲಪೊಡ್ಚಿ ಅಂತೆ ಹಾರ್ಡ್ ಎಪ್ಪಡ್ ತಲೆ ಇಂಚ ಈತ ಸ್ಮೂತ್ ಅಂಚನೆ ಮೂಜೆ ಅವೆಲ್ಲ ಉಂಡೆಲ್ಲ ಅಂಚ ಮಲ್ತದ ಬೊಕ್ಕ ಒಂಜೆ ಉಂಡೆ ಮಲ್ತದ ಒಂಜೆ ತಲೆ ಇಂಚ ಮೂಜೆ ಒಂಜೆ ಉಂಡೆ ಮಲ್ತದ ನಮ್ಮ ಮುಚ್ಚಳ ಮುಚ್ಚಿದ ಎಣ್ಣೆ ಬೆಚ್ಚಾನೆಟ ದೀಕ ಎಣ್ಣೆ ಬೆಚ್ಚಾನೆಟ ದೀಂಡಾಂಡ್ ಎಣ್ಣೆಲಾತೆ ಸ್ಲೋ ಫ್ಲೇಮ್ಡೆ ಮೀಡಿಯಂ ಫ್ಲೇಮ್ಡೆ ಮಲ್ಪೊಡೋದೇನ ಇತ್ತಲೆ ಒಂದೇ ನಿಮಿಷ ಮಿಕ್ಸ್ ಮಲ್ತದೆ ಒಂಜಿ ಮುಚ್ಚಳ ಮುಚ್ಚಿದ ನಮಗೆ 15 ನಿಮಿಷ ಯಾವುದು ದೀಂಡ ಇಂಚ ಮುಚ್ಚಳ ಮುಚ್ಚಿದ ದಿಕ್ಕ 15 ನಿಮಿಷ ಇತ್ತಲೆ ಯಾನಿ ಎಣ್ಣೆ ಬಾಣಲಿಡು ಬೆಚ್ಚಾವರಿಗೆ ದಿಯ ಮುಲಿಯನ್ ತಾರದೆಣ್ಣೆ ಯೂಸ್ ಮಲ್ತದೆ ನಿಕ್ಲು ಅಡಿಗೆಗೆ ಯೂಸ್ ಮಲ್ಪರ ಅವೇನೆ ಯೂಸ್ ಮಲ್ಪಲೆ ಇತ್ತ ಒಂದು ಮೀಡಿಯಂ ಫ್ಲೇಮ್ಡ್ ಎಣ್ಣೆ ಬೆಚ್ಚಾವಡು ಮೀಡಿಯಂ ಫ್ಲೇಮ್ಡ್ ಎಣ್ಣೆ ಬೆಚ್ಚಾವರಿದ್ದು ನಮ್ಮ ಇತ್ತ ಹಿಟ್ಟಡು ಶಂಕರಪಾಳಿ ರೆಡಿ ಮಲ್ಪುಗ ತುಲೆ ಇತ್ತ ಮುಲು ಹಿಟ್ಟು 15 ನಿಮಿಷ ಇಡ್ಬೇಕ ಇಂಚಾತಂಡು ತುಲೆ ಈತೆ ಸಾಫ್ಟ್ ಇಪ್ಪುಡು ಮಸ್ತ್ ಸ್ಮೂತ್ ಉಡ್ಚಿ ಇತ್ತ ನಮ್ಮ ಕೂಡ ಒಂಚೂರು ಇಂಚ ಹಿಟ್ಟನ್ನು ಮಲ್ತದ ನಮಗೆ ಓ ಶೇಪ್ ಬೋಡ ಅವೇ ಏತ್ ಮಲ್ಲ ಉಂಡೆ ಬೋಡ ಆತ ಮಲ್ಲ ಉಂಡೆ ಮಲ್ತದ ಲಾಟೋಡು ನಮ್ಮ ತುಲೆ ಒಂಚೂರು ಪೊಡ್ತು ಇಂಚ ಮಲ್ಪಲೆ ಬೊಕ್ಕ ಒಂಜಿ ಮೂಜರ್ದ 4 ಉಂಡೆ ಮಲ್ತೊನ್ವೆ ಅನ್ನನೆತ್ತ ಮಸ್ತ್ ಒಂಜಿ ಶೋಕ್ ಆಪುಂಡು ಮೈದಾ ಬಿಸ್ಕೆಟ್ ಎಲ್ಲ ಬನಲಿ ಅತ್ತಲ ಶಂಕರಪಾಳಿ ಎಲ್ಲ ಪನ್ಪೆರ್ ತಲೆ ಇಂಚ ಒಂಜೊಂಜಿ ಉಂಡೆ ಮಲ್ಪುಗ ಏತ್ ಸಾಫ್ಟ್ ಆತಂತಲೆ ಈತೆ ಸಾಫ್ಟ್ ಅಂಡ ಆಂಡೆ ಹಿಟ್ಟ ಇತ್ತೆ ಒಂದೇನು ಒಂಜಿ 4 ಉಂಡೆ ಮಲ್ತದ ನಮ್ಮ ಫಸ್ಟಿಗೆ ರೆಡಿ ಮಲ್ತದ ದೀಕ ಬೊಕ್ಕ ನಮಕ್ ಡೈರೆಕ್ಟ್ ಶಂಕರಪಾಳಿ ಮಲ್ಪರೆ ಆಪುಂಡು ಜೋಕ್ಲಿಗಂತೂ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಪೇಟೆ ಹಿಡ್ಕೊಂಡಪ್ಪನ ಬೆಳೆದು ಇಲ್ಲಲೇ ಮಲ್ತ ತಿಂಡ ಮಸ್ತ್ ಹೆಲ್ತ್ ಗೆಡ್ಡತಲೆ ಇತ್ತೆ ಒಂಜಿ ಉಂಡೆ ತೆತ್ತೊಂದು ಅವೇನೊಂಜಿ ಬಟ್ಟಲ್ ಈಜ ನನಗೆ ಚಪಾತಿದ ಮಣೆ ಇತ್ತಂಡ್ಲ ಆಪುಂಡು ಇಂಚ ಬಟ್ಟಲ್ದ ಮಿತ್ತ ಚೂರು ಇಂಚ ಮಲ್ತದ ನಮ್ಮ ಒಂದು ಅವಿಂತ ಲಾಟುಡು ಒಂಜಿ ಉಂಡೆ ಮಲ್ಪುಗ ಫಸ್ಟ್ ಕರೆಕ್ಟ್
ಐಟಂತೆ ಕ್ರ್ಯಾಕ್ ಜಾಸ್ತಿ ಇಪ್ಪುಂಡು ನೆಟ್ ಅವಿನ ಚೂರು ಕ್ರ್ಯಾಕ್ ಕಮ್ಮಿ ಮಲ್ತದೆ ನಮ್ಮ ದಾಯಪಂಡ ನಮ್ಮ ನೆಯ್ಯಿ ಪೂರ ಪಾಡ್ರೆಪುದು ಆತೊಂಜಿ ಸ್ಮೂತ್ ಬರ್ಪುಜಿ ಬೈಂಡಿಂಗ್ ಅಂಚ ನಮ್ಮ ಚೂರು ರೆಡಿ ಮಲ್ತದೆ ನಾ ರೌಂಡ್ ಮಲ್ತದೆ ಇತ್ತೆ ಲಾಟ್ ಹೊಡ್ತಲೆ ಇಂಚ ಒಂದು ಲಾಟನೆಲ್ಲ ಫ್ರೆಂಡ್ಸ್ ಮಸ್ತ್ ತೆಲ್ಪು ಲಾಟರೆ ಪೋಡ್ಚಿ ಮತ್ತು ದಪ್ಪ ಲಾಟಲೆ ದಾಯಪಂಡ ನಮ್ಮ ಶಂಕರಪಾಲಿ ಮಲ್ತಂದುಲ್ಲ ಚಪಾತಿ ಹಣ್ಣು ಮಸ್ತ್ ಅಂತ ತೆಲ್ಪು ಲಾಟುಂಡು ಆತ ತೆಪ್ಪತ್ತು ಮತ್ತು ದಪ್ಪ ಬೋಡು ಏತ ದಪ್ಪ ಅಂದ್ರೆ ಅನ್ನಿಕ್ಲೆ ಮುಲ್ಪ ಪನ್ಪೆ ತುಲೆ ಇಂಚ ಬೊಡನೆ ಒಂಚೂರು ಪ್ಲೇಟಿಗೆ ನೆಯ್ಯಿದ ಪೂಜನೊಲಿ ಹಿಟ್ಟು ಪಾಡ್ರೆ ಪೋಡ್ಚಿ ಒಂಜಿ ವೇಳೆ ನಿಕಲು ಚಪಾತಿದ ಮಣೆಟ್ ಮಲ್ಪುನಾಂಡ ಐಕ್ ಚೂರು ನೆಯ್ಯಿ ಆಯ್ತ ಕೋಲುಗ್ಲ ಬೊಕ್ಕ ಆಯ್ತ ಮಣೆಕ್ಲ ಚೂರು ನೆಯ್ಯಿ ಪೂಜಿದು ಬೊಕ್ಕ ಇಂದು ಹಿಟ್ಟನ್ನು ಒಂದು ಉಂಡೆನ ಇಂಚ ಲಾಟಲೆ ನೆಯ್ಯಿ ಲಾಪುಡು ಎಣ್ಣೆ ಲಾಪುಡು ಇತ್ತದಲ್ಲಿ ಈತ ದಪ್ಪ ಬೋಡು ಮಸ್ತ್ ತೆಲ್ಪು ಬರ್ಚಿ ಒಂಜಿ ವೇಳೆ ಸೈಡ್ ಚೂರು ದಪ್ಪ ಇತ್ತಂಡ ಅವೇನು ಚೂರು ಸರಿ ಮಲ್ತೊಲ್ಲೆ ಅಂಚ ಬಂದು ಮಸ್ತ್ ದಪ್ಪಲ ಬರ್ಚಿ ಮಸ್ತ್ ತೆಲ್ಪುಲ ಬರ್ಚಿ ಇತ್ತೆ ನಮ್ಮ ಒಂದೇನು ಸೈಡ್ ಕಟ್ ಮಲ್ತೊನ್ಗ ಫಸ್ಟ್ ಇಂಚ ಸೈಡ್ ಕಟ್ ಮಲ್ತೊನೋಡು ಇಂಚ ಪೂರ ಸೈಡ್ ನಮಗೆ ಕೊಂಜಿಲಕ್ಕ ಶೇಪ್ ಬರೋಣ ಇಂಚ ಸೈಡ್ ಕಟ್ ಮಲ್ತದ ಬೊಕ್ಕ ಅವೇನ ಕಟ್ ಮಲ್ತೊನ್ಗ ಇಂಚ ಈತ ದಪ್ಪ ಎಲ್ಲ ಆಟದೆ ಅವೇನ ಬೊಕ್ಕೊಂಜಿ ಉಂಡೆ ಮಲ್ತು ಕಟ್ ಮಲ್ತೊಂಡ್ರೆ ಹಾಕೊಂಡು ಇತ್ತಲೆ ಇಂಚ ನಮ್ಮ ಲೈನ್ ಪಾಡ್ದು ಕಟ್ ಮಲ್ಪುಗ ಸ್ಕ್ವೇರ್ ಶೇಪ್ ಯಾನ್ ಮೂಲು ಕಟ್ ಮಲ್ತೊಂದುಲ್ಲೆ ನಿಕ್ಲು ಬೋಡಂಡ ನಿಕ್ಲಿ ಹೂ ಶೇಪ್ ಪೋಡ ಅವು ಶೇಪ್ ಕಟ್ ಮಲ್ತೊನೊಲಿ ತಲೆ ಯಾನ್ ಮೂಲು ಸ್ಕ್ವೇರ್ ಶೇಪ್ ಕಟ್ ಮಲ್ತೊಂದುಲ್ಲೆ ಇತ್ತೆ ಒಂದು ಕಟ್ ಮಲ್ತದ್ದು ಇದಾಯ್ಬಕ್ಕ ಒಂಜಿ ಪ್ಲೇಟಿಗೆ ನಮ್ಮ ದೆತ್ತಿ ಒನ್ಗ ಇಂಚ ತಲೆ ಈತ ದಪ್ಪ ಆತಡ ಇಂಚ ಅನ್ನತ್ತೆ ಪೂರ ಒಂಜಿ ಪ್ಲೇಟಿಗೆ ಸಪ್ರೇಟ್ ಮಲ್ತದಿ ಒನ್ವೆ ಅವಿಂಚ ಚೂರು ಕಟ್ ಮಲ್ತದೆ ಪಾಡಂಡ ಶೋಕು ಎಣ್ಣೆಗೆ ಅಂಚನೆ ಪಾಡ್ರೆ ಪುಂಡ ಅವು ಬೊಕ್ಕ ಕಟ್ ಮಲ್ಪನ ಕ್ರ್ಯಾಕ್ ಆಪ್ನ ಸಾಧ್ಯತೆ ಉಂಡು ಐಕ ನಮ್ಮ ಫಸ್ಟ್ಗೆ ಹಿಟ್ಟನ್ನು ಕಟ್ ಮಲ್ಪನಾಗ ಇಂಚನೆ ಕಟ್ ಮಲ್ತದೆ ಫಸ್ಟ್ ರೆಡಿ ದಿವಂಡ ಎಣ್ಣೆಡು ಶೋಕು ಫ್ರೈ ಮಲ್ಪರೆ ಈಸಿ ಆಪುಂಡು ನಮಕ್ ತುಲೆ ಮಸ್ತ್ ದಾಲ ಬಂಗ ಇಜ್ಜಿ ಬಾರಿ ಸುಲಭ ಒಂದು ಬೇಗಲ ಆಪುಂಡು ಬೊಕ್ಕ ಮಸ್ತ್ ಟೇಸ್ಟ್ ಲೆಪ್ಪುಂಡು ಇಲ್ಲಲೆ ಇಂಚ ಮಲ್ತ ಜೋಕ್ಲೆ ಕೊರಣ ಮಸ್ತ್ ಎಡ್ಡೆ ತುಲೆ ಈತ ದಪ್ಪ ಕಟ್ ಮಲ್ತಂಡ ಲಾಟದು ಈತ ಕಟ್ ಮಲ್ತಂಡ ಫಸ್ಟ್ ಎಣ್ಣೆ ಪಾಡ್ವೆ ಕಾಯಿದ ತೂಕ ಎಣ್ಣೆ ಆ ಎಣ್ಣೆ ಕಾಯ್ದು ಇತ್ತೆ ಅನ್ನಕ್ಕೆ ಪೂರ ಇಂಚ ಪಾಡ್ವೆ ಇಂಚ ಪಾಡ್ದು ನಮ್ಮ ಇತ್ತೆ ಡೀಪ್ ಫ್ರೈ ಮಲ್ಪುಡು ಮೀಡಿಯಂ ಫ್ಲೇಮ್ಡು ಡೀಪ್ ಫ್ರೈ ಮಲ್ಪುಡು ಇತ್ತೆ ನಮ್ಮ ಮುಂದೇನೆ ಡೀಪ್ ಫ್ರೈ ಮಲ್ಪುಡು ತುಲೆ ಫಸ್ಟ್ ವರ ಚೂರು ಎಂಚ ಉಂಟು ಮಾಡಿ ಬೊಕ್ಕ ಪಾಡ್ರೆ ಪೋಡ್ಚಿ ತುಲೆ ಇಂಚ ಒಂತೆ ಕಾಯಡವು ಕಾಯಿ ಬೊಕ್ಕ ನಮ್ಮ ತಟ್ಟುಗಡಿ ಇಂಚ ಮಿಕ್ಸ್ ಮಲ್ಪೊಡ್ತುಲೆ ಇಂಚ ಪುರಾ ಕಡೆ ಕೊಂಜಿ ಲೆಕ್ಕ ಫ್ರೈ ಆವಡು ಐಕೆ ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಡು ಮೀಡಿಯಂ ಫ್ಲೇಮ್ಡೆ ಕಾಯ್ಪುಲೆ ದಾಯಪಂಡ ಹೈ ಫ್ಲೇಮ್ ದೀಂಡ ಮಿಡಲ್ ಇಡ್ ಕಾಯುಜಿ ಮಧ್ಯ ಕಾಯುಜಿ ಸೈಡ್ ಮಾತ್ರ ಕಲರ್ ಬರ್ಪುಂಡು ಮಧ್ಯ ಕಾಯುಜಿ ಆಯ್ನತ್ ಮೀಡಿಯಂ ಫ್ಲೇಮ್ಡೆ ಕಾಯ್ತಂಡ ಬಾರಿ ಶೋಕಾದು ಕ್ರಿಸ್ಪಿ ಆದು ಬರ್ಪುಂಡು ತುಲೆ ಇಂಚ ಪೂರಾ ಸೈಡೆಲ್ಲ ಕಾಯಿಡುತ್ತೆ ಐಕೆ ನಮ್ಮ ಇಂಚ ಮಗ್ತೊಂದೇ ಇತ್ತಂಡ ಪೂರಾ ಕಡೆಟ್ಲ ಶೋಕಾದು ಕಾಯಿಂಡು ಬೊಕ್ಕ ನೆಕ್ಕ್ ನಮ್ಮ ನೆಯ್ಯಿ ಪಾಡ್ದತ್ತ ಅಂಚ ಮಸ್ತ್ ಡಾರ್ಕ್ ಬ್ರೌನ್ ಆವನೆಟ ಕಾಯಿಪರೆ ಬಲ್ಲಿ ಒಂತೆ ಮುಕ್ಕಾಲು ವಸಿ ಬ್ರೌನ್ ಆವನಾಗ ನಮ್ಮ ಒಂದೇನು ತುಲೆ ಫ್ರೈ ಆನಾಗ ನಮ್ಮ ದೆಪ್ಪೊಡು ಮೀಡಿಯಂ ಫ್ಲೇಮ್ ರಂಡ ಅವು ಕಾಯ್ದಿಪ್ಪುಂಡು ಲೈಟ್ಲ ದಾಯಪಂಡ ಬೇಗ ಮುಕ್ಕಾಲು ವಾಸಿ ಫ್ರೈ ಆನ ದೆಪ್ಪೊಡು ದಾಯಪಂಡ ಅವು ಐಟ್ ನೆಯ್ಯಿ ಪಾಡ್ದಿಪ್ಪ ನಮ್ಮ ಬೊಕ್ಕವೇನು ಎಣ್ಣೆಡು ದೆತ್ತಿ ಬೊಕ್ಕಲ ಅವು ಪಿದೈದಿಂಡಲ ಕಲರ್ ಆಯ್ತಾ ಅವಲೈತ್ ತೊಲೆ ಕಾಯೊಂದು ಇಪ್ಪುಂಡು ಕಲರ್ ಚೇಂಜ್ ಆಪುಂಡು ಮಸ್ತ್ ಕಪ್ಪು ಆಪುಂಡು ಇಜ್ಜಿಂಡ ಅದಕ್ಕೆ ಈತಿ ಯಾವು ನಮ್ಮ ಐತೆ ಒಂಜಿ ಪ್ಲೇಟಿಗೆ ದೆಪ್ಪುಗ ಈತ್ ಕಾಯಿಂದ ತೊಲೆ ಶೋಕು ಕಲರ್ ಬೈತಂದು ಪರಿಮಳಲ ಆತೇ ಶೋಕು ಬರ್ಪುಂಡು ನೆಯ್ಯಿ ಒಂಜಿ ಕಮ್ಮೆನ ಇಡೀ ಇಲ್ಲಗ ಸ್ಪ್ರೆಡ್ ಆತನ ಮಸ್ತ್ ಒಂಜಿ ಖುಷಿ ಆಪುಂಡು ಸ್ಮೆಲ್ ತೂನಗನೆ ಭಾರಿ ಒಂಜಿ ಖುಷಿ ಆಪುಂಡು ಅಂಚನೆ ತಿನ್ನೆರೆಗಂತೂ
ವಾವ್ ಆಯ್ತಾ ಟೇಸ್ಟ್ ಎಲ್ಲ ಸೂಪರ್ ಆಗ್ತದೆ. ಮತ್ತು ನನ್ನವರೇ ಹಣ್ಣು ಕಟ್ ಮಲ್ತೀವಿ ಅಂದರೆ ಅವೆಲ್ಲ ಅಂಚನೆ ಮಾಡಿದೆ ಈಗಲೂ ಕಟ್ ಮಲ್ತದ್ದು ದೀನೆಲ್ಲ ದಾಲ್ ಹಾಪುಜಿ ಒಂದು ಕಾಯಿನಾಗ ಬೊಕ್ಕೊಂದು ಸಟ್ಟು ಕಟ್ ಮಲ್ತಿಂದ ರಪ್ಪ ಕಾಪುಡ್ದಲೆ ಇಂಚನೆ ಕೊಂಚ ಮೂಜು ಸಲ ಕಾಯಿಪರೆ ತಿಕ್ಕಣ 1 ಕಿಲೋಟು ತಲೆ ಇತ್ತೆ ಒಂದುಲ ಹಾಂಡೆ అయితే ನಮ್ಮನೇನು ಅವೇ ಪ್ಲೇಟಿಗೆ ದೆತ್ತಿ ಒನ್ಗ ಜೋಕ್ಲೆಗ್ ಪೂರ ಮಸ್ತ್ ಇಷ್ಟ ಆಪುಂಡು ಅಂಚ ಮಸ್ತ್ ದಾಲ ಸಾಫ್ಟ್ ಇಪ್ಪುಂಡು ಗಟ್ಟಿ ಇಪ್ಪುಜಿ ಪಿದೈ ಕ್ರಿಸ್ಪಿ ಆದ ಉಲೈ ಸಾಫ್ಟ್ ಆದ ತಿನಿಯರೆಗ್ ಮಸ್ತ್ ಖುಷಿ ಆಪುಂಡು. ನಿಖುಲ್ ಅವರ ಖಂಡಿತ ಟ್ರೈ ಮಲ್ಪಲೆ ಎಂಚ ಆತನಂದು ಎಂಕ್ ಕಮೆಂಟ್ ಮಲ್ತದ ಪಲ್ಲೆ ಮಕ್ಕಳ ನಿಖಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಕ್ಲೆ ಪೂರ ಶೇರ್ ಮಲ್ಪುಲೆ ತುಲೆ ನಮ್ಮ ಶಂಕರ್ ಪಾಲಿ ರೆಡಿ ಆಂಡ್ ಒಂದು ಪಿದೈಡ್ ತೂನಗ ಅದೇ ಕ್ರಿಸ್ಪಿ ತೋಜುಂಡು ಮಾತ್ರ ಉಲೈ ಭಾರಿ ಶೋಕದ ಸಾಫ್ಟ್ ಆದ ಮಸ್ತ್ ಖುಷಿ ಖುಷಿ ಆಪುಂಡು ತಿನ್ನಿಯರತಲೆ ಇಂಚದಲ್ಲಿ ಇದು ಕ್ರಿಸ್ಪಿ ಉಂಡು ಆತೆ ಸಾಫ್ಟುಲ ಉಂಡು ಅಪ್ಪಂಡ ಖಂಡಿತ ಅವರ ನಿಗುಲು ಇಂಚ ಟ್ರೈ ಮಲ್ತದು ಎಂಚ ಆತಂಡು ಪಂದು ಎಂಕ ಪನ್ಲೆ ನಿಗುಲು ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆಲ್ಲ ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೇಕ ಮಸ್ತ್ ಧನ್ಯವಾದ.